ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 7/3/26 ಉಲ್ಪದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಗುಲೆ ನಿಕುಲಿ ಸಮಯಡು ಬಾಬನ ಜೊತೆ ಸೇವೆಡು ಸಹಯೋಗಿಯಾದುಳ್ಳರು. ಆಯ್ನಿರ್ದವರ ನಿಕಲ್ ನಾವು ಸ್ಮರಣೆ ಹಾಕೊಂಡು ಪೂಜೆ ಹೆಜ್ಜೆ ತೆಗೊಂಡ ಶರೀರ ಅಪವಿತ್ರವಾದುಂಟು. ಪ್ರಶ್ನೆ: ನಿಕಲು ಜೋಕುಲ ಬುದ್ಧಿಡು ನಿರಂತರ ವಾನಶೆಪ್ಪುಂಡು. ಉತ್ತರ: ಎಂಗ್ಲು ಶಿವ ಬಾಬನ ಜೋಕುಲಾದುಲ್ಲ ಅರಿರ್ದು ರಾಜಯೋಗನ್ ಕಲ್ತದು ಸ್ವರ್ಗದ ರಾಜಧಾನಿದ ಆಸ್ತಿ ಪಡಪ. ಈ ನಶೆ ನಿಕ್ಲಿಗೆ ನಿರಂತರ ಉಪ್ಪುಂಡು. ವಿಶ್ವದ ಮಾಲೀಕ ಅವಡು ಬಂದಿತ್ತ ಮಸ್ತ್ ಎಚ್ಚರಿಕೆಡು ಓದುಡು ಬೊಕ್ಕ ಓದವಡಪುಂಡು. ಏ ಫಲ ಸಹ ಬಾಬನ ನಿಂದನೆ ಮಲ್ಪೆರವಲ್ಲಿ ಏರ್ನೊಟ್ಟಿಗೆಲ್ಲ ಪಿಟ್ಟಲಡೈ ಮಲ್ಪೆರವಲ್ಲಿ ನಿಗ್ಲು ಕವಡೆರ್ದು ವಜ್ರ ಸಮಾನ ಪರ್ ಆಯ್ನಿರ್ದವರ ಎಡ್ಡು ಧಾರಣೆ ಮಾಡ್ಕೊಡಾಪುಂಡು. ಗೀತೆ ಏರು ಬಾಬನ ಜೊತೆ ಉಳ್ಳಿರೋ ಅಕಲಮಿತ್ತು ಜ್ಞಾನದ ವರ್ಷ. ಓಂ ಶಾಂತಿ. ಜೋಕ್ಲು ತೆರೆಯುಂದೇರು ಏರು ಬಾಬನ ಜೊತೆ ಉಳ್ಳಿರೋ ಅಕ್ಲು ಬಾಪ್ತಾದನ ಜೊತೆ ಉಳ್ಳಿರು ಇತ್ತೆಂತು ಡಬಲ್ ಉಳ್ಳಿರು. ಇಂದಿನ ಎಡ್ಡೆ ತೆರೆಯು ನಡಾಪು ಬ್ರಹ್ಮನ ಮೂಲಕ ಪರಂಪಿತ ಪರಮಾತ್ಮ ಶಿವ ಇಂಚ ಸ್ಥಾಪನೆ ಮಲ್ಪಿರು ಅಕ್ಲಂತಿಂದೇನು ತೆರೆಯೊಂದು ಚೇರು ನಿಗ್ಲು ಜೋಕ್ಲಿ ತೆರೆಯುಂದಾರು. ಪರಮಾತ್ಮಗ ತನ್ನ ಶರೀರ ಇಜ್ಜಿ ಕೃಷ್ಣಗಂತ ತನ್ನ ಶರೀರ ಉಂಡು. ಪರಮಾತ್ಮೆ ಶ್ರೀ ಕೃಷ್ಣನ ಶರೀರದ ಮೂಲಕ ಬರ್ಪೇರು ಬಂದು ಬಂದ್ರೆ ಸಾಧ್ಯ ಇಚ್ಚಿ ಕೃಷ್ಣೇ ಸತ್ಯೋಗತ ರಾಜಕುಮಾರ ಆದುಲ್ಲೆ. ಪರಮಪಿತ ಪರಮಾತ್ಮ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಮಲ್ಪವರು. ಆಯ್ನಿರ್ದವರು ಅವಶ್ಯವಾದ ಬ್ರಹ್ಮಡ ಪ್ರವೇಶ ಮಲ್ಪಡಾಕೊಂಡು ಬೊಕ್ಕ ಹೂವಿ ಉಪಾಯ ಇಜ್ಜಿ ಪ್ರೇರಣೆದ ಪಾತಿರೆಜ್ಜಿ ಬಾಬಾ ಬ್ರಹ್ಮನ ಮೂಲಕ ಮಾತೆಲ್ಲ ತೆರಿಪುವಿರು. ವಿಜಯಮಾಲೆ ಒಯ್ಕ್ ರುದ್ರಮಾಲೆ ಬಂದು ಪನಡಾಕೊಂಡು ಐನ ಮನುಷ್ಯರು ಪೂಜೆ ಮಲ್ಪೇರು ಸ್ಮರಣೆ ಮಲ್ಪೇರು. ನಿಗಲು ಜೋಕ್ಲು ತೆರೆಯೊಂದರು ಈ ರುದ್ರಮಾಲೆ ಕೇವಲ ಸ್ಮರಣೆ ಮಲ್ಪುಂಡು ಮೇರು ಪಂದು ಬ್ರಹ್ಮ ಸರಸ್ವತಿಗೆ ಪನಡಾಕೊಂಡು ಒರಿಲಕನೆ ಮಾಲೆ ಜೋಕ್ನಾದುಂಡು. ವಿಷ್ಣುನ ಮಾಲೆದೊಟ್ಟಿಗೆ ಪೂಜೆ ಮಲ್ಪುಂಡು. ಈ ಸಮಯಡು ನಿಕಲು ಪುರುಷಾರ್ಥಿಯಾದುಳ್ಳರು. ನಿಗಳ ಅಂತಿಮಡು ಸ್ಮರಣೆ ಹಾಪುಂಡು ಆತ್ಮದ ಮಾಲೆನೋ ಅತ್ತ ಜೀವಾತ್ಮರದ ಪ್ರಶ್ನೆ ಬರ್ಕೊಂಡತ್ತೆ. ವಿಷ್ಣುನ ಮಾಲೆ ಚೈತನ್ಯ ಜೀವಾತ್ಮದ ಮಾಲೆ ಬಂದೆ ಪನುಡಿ. ಲಕ್ಷ್ಮೀನಾರಾಯಣರು ಪೂಜೆ ಮಲ್ಪರತೆ ತೇಪಂಡ ಅಕ್ಲ ಆತ್ಮ ಬೊಕ್ಕ ಶರೀರ ಅಡ್ಡಲ ಪವಿತ್ರದುಂಡು. ರುದ್ರಮಾಲೆ ಕೇವಲ ಆತ್ಮದಾದುಂಡು. ದೇಪಂಡ ಶರೀರ ಪವಿತ್ರ ಆದುಂಡು. ಐನು ಪೂಜೆ ಮಲ್ಪೆರೆ ಸಾಧ್ಯಿಚ್ಚಿ ಆತ್ಮ ಎಂಚ ಪೂಜೆ ಮಲ್ಪುಂಡು ಪಂಡ ಪೂಜೆಗೆ ಯೋಗ್ಯ ಆದುಂಡು. ರುದ್ರಮಾಲೆ ಪೂಜೆಗೆ ಯೋಗ್ಯ ಆದುಂಡು ಬಂದು ನಿಕ್ಲು ಮನ್ಪರು ಅಂಡ ಪೂಜೆ ಮಲ್ಪೆರೆ ಹತ್ತಿಸಿ ಪುದರೆ ಆದುಂಡು ಶಿಮರಣಿ. ಆಯ್ನಿರ್ದವರ ಏರು ಮಾತ ಮಣಿಕುಲಾದುಲ್ಲಿರೋ ಅಕಲು ಶರೀರ ಪುನಗ ಸ್ಮರಣೆ ಮಲ್ಪುಡಾಪುನು ಮಣಿಕುಲು ನಿಕಲು ಬ್ರಾಹ್ಮಣದಾದುಂಡು ಏರಿನ ಸ್ಮರಣೆ ಮಲ್ಪ ಬಂದು ಏರೆಗ್ಲ ಗೊತ್ತಿಜ್ಜಿ ಒಗ್ಲು ಬ್ರಾಹ್ಮಣ ಆದುಲ್ಲಿರು ಭಾರತದ ಸೇವೆ ಮಲ್ಪಿರೋ ಅಕ್ಲೇನು ನೆನಪು ಮಲ್ಪಿರು. ಜಗದಂಬಾ ದೇವಿ ಮಸ್ತ್ ಚಿನ್ನುಲ್ಲಿರು ಹರೇನು ನೆನಪು ಮಲ್ಪುಡೆ. ಲಕ್ಷ್ಮೀನಾರಾಯಣರು ಪೂಜೆಗೆ ಅರ್ಹಾದುಲ್ಲಿರು ನಿಕುಲತ್ತು ದೇಪಂಡ ನಿಕಲ ಶರೀರ ಪತಿತಾದುಂಡು ಆತ್ಮ ಪವಿತ್ರ ಆದುಂಡು ಅಂಡ ಅವು ಪೂಜೆಗೆ ಯೋಗ್ಯ ಆದಿಚ್ಚು ಸ್ಮರಣೆಗೆ ಯೋಗ್ಯ ಆದುಂಡು. ಎರಾಂಡಲ ನಿಕಲೊಟ್ಟಿಗೆ ಕೇಂದ್ರ ನಿಕಲು ತೆರಿಪೋಲೆ ಕಪ್ಪುಡು ನಿಕಲು ಬ್ರಾಹ್ಮಣಿಯಾದುಲ್ಲರು ನಿಕಲ ನೆನಪಾರ್ಥ ದೇವಿಯರ್ನ ರೂಪದುಂಡು. ನಿಕಲು ಶ್ರೀಮತ ಲೆಕ್ಕ ಸ್ವಯಂ ಪಾವನ ಪರು. ಆಯ್ನಿರ್ದವರ ಈ ಮಾಲೆ ಸುರುಕು ಬ್ರಾಹ್ಮಣದ ಬಂದು ತೆರೆಯೋಡಕೊಂಡು ಐದು ಒಕ್ಕ ದೇವತೆಯನ್ನು ವಿಚಾರ ಸಾಗರ ಮಂಥನ ಮಲ್ಪನಗ ಫಲಿತಾಂಶ ತಿಕ್ಕುಂಡು.
ಏಪ ಆತ್ಮ ಸಾಲಿಗ್ರಾಮ ರೂಪುಡುಪುಂಡು ಅಪಗ ಪೂಜೆಗೆ ಯೋಗ್ಯ ದುಪ್ಪುಂಡು ಶಿವನ ಪೂಜೆ ಎನಗ ಸಾಲಿಗ್ರಾಮಲೆಗ್ಲ ಪೂಜೆ ನಡಪುಂಡು ದೇಪಂಡ ಆತ್ಮಲ ಪವಿತ್ರ ಆದುಂಡು ಶರೀರ ಕೇವಲ ನಿಖಲನಿ ಸ್ಮರಣೀಯಪುಂಡು ದೈಗ್ ನಿಖಲು ಶರೀರದ ಜೊತೆ ಸೇವೆ ಮಲ್ಪರು ಆಯ್ನಿರ್ದವರ ನಿಖಲ ಪೂಜೆ ನಡಪುಜಿ 5 ಒಕ್ಕ ಏಪ ಶರೀರ ಬಿಡ್ಪರು ಅಪಗ ನಿಖಲ ಸಹ ಶಿವನ ಪೂಜೆಗೆ ಯೋಗ್ಯ ಆದ ಪನ್ನ ಶಿವನ ಜೊತೆ ಪೂಜೆಗೆ ಯೋಗ್ಯ ಆದ ವಿಚಾರ ಮಲ್ಪಡುತ್ತೆ ನಿಕ್ಲಿ ಸಮಯಡು ಬ್ರಾಹ್ಮಣ ಆದುಲ್ಲರು ಶಿವ ಬಾಬಲ ಸಹ ಬ್ರಹ್ಮಣ ಬರ್ಪೇರು ಐನಿರ್ದವರ ಬ್ರಾಹ್ಮಣರು ಬ್ರಹ್ಮ ಸಹ ಕರಡುಲ್ಲಿರು ನಿಕ್ಲು ಪರಿಶ್ರಮ ಮಲ್ಪರು ಈ ಮಾಲೆ ಇಂಚ ಸಹಕಾರಿಯಾದನ್ನು ಬ್ರಹ್ಮ ಸರಸ್ವತಿ ಬೊಕ್ಕ ನಿಕ್ಲು ಜ್ಞಾನ ಗಂಗೆಯರು ನಿಕ್ಲು ಭಾರತದ ಸ್ವರ್ಗವಾದ ಮಾಡ್ತಿದ್ದಾರೆ ಈ ರುದ್ರ ಯಜ್ಞನು ರಚನೆ ಮಲ್ತಿದ್ದೇರು ಪೂಜೆ ಮಲ್ಪನಗ ಐಟ್ ಕೇವಲ ಶಿವ ಬೊಕ್ಕ ಸಾಲಿಗ್ರಾಮ ಮಲ್ಪುಂಡು ಐಟ್ ಬ್ರಹ್ಮ ಸರಸ್ವತಿ ನಾತಂಡ ನಿಕ್ಲು ಜೋಕಲ್ನ ಪುದರಿಜ್ಜಿ ಮುಲ್ಪಂತ ಮಾತರ್ನಲ ಪುದರುಂಡು ನಿಕ್ಲ ಸ್ಮರಣೆ ಮಲ್ಪಿರು ಏರಿಯರು ಜ್ಞಾನ ಗಂಗೆಯರುಲ್ಲಿರು ಬಾಬಂತು ಜ್ಞಾನ ಸಾಗರಾದುಲ್ಲಿರು ಮೇರು ಬ್ರಹ್ಮಪುತ್ರ ಮಲ್ಲ ಸುದೆಯಾದುಲ್ಲಿರು ಈ ಬ್ರಹ್ಮಲ ಅಪ್ಪೆಲಾದುಲ್ಲಿರು ಸಾಗರ ಒಂಜಾದುಂಡು ಅಂಡ ಗಂಗೆಯರು ಬೇತೆ ಬೇತೆ ಪ್ರಕಾರದ ಕ್ಲುಪ್ಪಿರು ನಂಬರ್ 2 ಎಡ್ಡೆ ಜ್ಞಾನ ಉಂಡು ಅಕ್ಲಿಗೆ ಸರೋವರ ಪಂದು ಪನುಡಾಪುಂಡು ಮಹಿಮೆಲೆ ಉಂಡು ಮಾನಸ ಸರೋವರಡು ಮುರ್ಕುದು ಲಕ್ಕೆರಡ ಪರಿಸ್ಥಿತಿ ಬುಡ್ಕಿರು ಬಂದು ಪನ್ಪೇರು ಆಯ್ನಿಡ್ದವರ ನಿಖಲ್ನ ಮಾಲೆ ಸ್ಮರಣೆ ಮಲ್ಪುಂಡು ಸಿಮಿರಣಿ ಪಂದು ಪನ್ಪೆರತ್ತೆ ಸ್ಮರಣೆ ಮಲ್ತದು ಅಕ್ಲಂತೂ ಕೇವಲ ರಾಮರಾಮ ಪಂದು ಪನ್ಪಿರು ಅಂಡ ಏರ್ನ ಸ್ಮರಣೆ ಪಂದು ಪನ್ಪಿರು ನಿಖಲು ತೆರೆಯೊಂದರು ಏರು ಹೆಚ್ಚು ಸರ್ವಿಸ್ ಮಲ್ಪಿರು ಅಕ್ಲನೆ ಆಪುಂಡು ಸುರುಕು ಬಾಬಾ ಪೂವಾದುಲ್ಲಿ 5 ಒಕ್ಕ ಜೋಡಿ ಮಣಿಕಲು ಮಕ್ಕಳು ಮಸ್ತ್ ಪರಿಶ್ರಮ ಮಲ್ಪಿರು 5 ಒಕ್ಕ ರುದ್ರಮಾಲೆನೆ ವಿಷ್ಣುನ ಮಾಲೆ ಆಪುಂಡು ನಿಖಲ ಆತ್ಮಲು ಕೇವಲ ಪೂಜೆಗೆ ಯೋಗ್ಯ ಆದುಲ್ಲರು ನಿಖಲಿತ ಗಾಯನ ಯೋಗ್ಯ ಆದುಲ್ಲರು ನಿಖಲವೇ ಸ್ಮರಣೆ ಉಂಡು ಬಾಕಿ ಇತ್ತೆ ನಿಖಲಿಗೆ ಪೂಜೆ ನಡಪರೆ ಸಾಧ್ಯ ಇಜ್ಜಿದೆ ಪಂಡ ಆತ್ಮ ಪವಿತ್ರ ಶರೀರ ಪವಿತ್ರ ಆದುಂಡು ಅಪವಿತ್ರ ವಸ್ತು ಏಪಲ ಪೂಜೆ ಯೋಗ್ಯ ಆದ ಪೂಜೆ ಏಪ ರುದ್ರಮಾಲೆಯರ ಯೋಗ್ಯ ಆದ ಬಿಡ್ಪರು ಅಪಗ ಅಂತ್ಯೋಡು ನಿಖಲು ಶುದ್ಧವಾದ ಬಿಡ್ಪರು ಏರಿಯರು ಗೌರವ ಪೂರ್ಣವಾದ ತೇರ್ಗಡೆ ಆಪಿರು ಬಂದ ನಿಖಲಿಗೆ ಸಾಕ್ಷಾತ್ಕಾರ ಆಪುಂಡು ಸರ್ವಿಸ್ ಮಲ್ಪನಿರ್ದವರ ಪುದರ್ ಮಸ್ತ್ ಪ್ರಸಿದ್ಧ ಆದುಂಡು ವಿಜಯಮಾಲೆ ನಂಬರ್ 1 ಏರು ಬರ್ಪಿರು ಬಂದು ತೆರೆಯೊಂದು ಹೋಗುಂಡು ಈ ಪಾತ್ರಗಳು ಮಸ್ತ್ ಗುಹ್ಯವಾದುಂಡು ಮನುಷ್ಯರು ಕೇವಲ ರಾಮರಾಮ ಬಂದು ಮಲ್ಪಿರು ಕ್ರಿಶ್ಚಿಯನ್ನರು ಕ್ರೈಸ್ತರ ನೆನಪು ಮಲ್ಪಿರು ಮಾಲೆ ಏರನ್ನಪ್ಪು ಭಗವಂತೆ ಒರಿಯಾದುಲ್ಲಿರು ಬಾಕಿ ಏರು ಎದುರುಡು ಕುಲ್ದಿರೋ ಅಕ್ಲನವೇ ಮಾಲೆ ಆಪುಂಡು ಈ ಮಾಲೆಯನ್ನು ನಿಖಲಿತ ತೆರಿಯೊಂದರು ತಮ್ಮ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲೆ ತೆರಿಯೊಂದಿಜ್ಜಿ ಬಂದಿತ್ತಂಡ ಬೇತಕ್ಲೆ ಇಂಚ ತೆರಿಯುಂಡಿರು ಮಾತೆರೆಲ್ಲ ಪತಿತೆರದ ಪಾವನ ಮಲ್ಪನಾರು ಒರಿಯ ಬಾಬಾದುಲ್ಲಿರು ಕ್ರೈಸ್ತಗ ಪತಿತೆರನ ಪಾವನ ಮಲ್ಪನಾರು ಬಂದು ಪನ್ಪುಜರು 6 ಚರಣ ಪನ್ನೊಂದು ಬತ್ತದು ತೀರ್ಥ ಜಪ್ಪಡಾಕೊಂಡು ವಾಸ್ತವಡರೆಗೆ ಗುರು ಪಂದಲ ಪನ್ಪುಜರು ದೇಪಂಡ ಸರ್ವರ್ನ ಸದ್ಗತಿದತ್ತ ಒರಿಯ ಬಾಬಾದುಲ್ಲಿರು ಏಪ ಅಂತ್ಯ ಆಪುಂಡು ವೃಕ್ಷ ಜಡಜಡಿ ಭೂತ ಸ್ಥಿತಿಟ್ಟು ಮುಟ್ಟುಂಡು ಅಪಗ ಬಾಬವತ್ತದು ಮಾತೆರೆಗಳ ಸದ್ಗತಿ ಕೊರಪಿರು ಆತ್ಮ ಧರ್ಮಸ್ಥಾಪನೆ ಮಲ್ಪರೆ ಮಿತ್ರದು ಬರ್ಪಿರು ಅಕ್ಲಂತ ಜನನ ಮನನ್ನು ಬರಡೆ ಆಪುಂಡು ಸದ್ಗುರು ಒರಿಯಾದುಲ್ಲಿರು ಆರ ಸರ್ವೇರ್ನ ಸದ್ಗತಿದಾತ ಆದುಲ್ಲಿರು ಮನುಷ್ಯರು ಏರ್ಲ ಸತ್ಯವೈನ ಸದ್ಗುರು ಸಾಧ್ಯಚ್ಚಿ ಅಕ್ಲಂತೂ ಕೇವಲ ಧರ್ಮಸ್ಥಾಪನೆ ಮಲ್ಪೆರೆ ಬರ್ಪಿರು ಅಕ್ಲಂ ಪಿರೋಡು ಪಾತ್ರನಂಬಿನೆ ಮಲ್ಪೆರೆ ಮಾತೆಲ್ಲ ಬರೆಸರು ಮಲ್ಪೆರು ಏಪ ಮಾತೆಲ್ಲ ತಮೋ ಪ್ರಧಾನ ಸ್ಥಿತಿನ ಮುಟ್ಟಿರೋ ಅಪಗ ಯಾನು ಬತ್ತದು ಸರ್ವೇರ್ನ ಸದ್ಗತಿ ಮಲ್ಪೆ ಮಾತೆಲ್ಲ ಪಿರ ತಿರುಗಿದು ಹೋಪಿರು 5 ಒಕ್ಕ ಎಲ್ಲಿಯಾಯಿನ ಚಕ್ರ ಶುರು ಆಪುಂಡು ನಿಖಲು ರಾಜ್ಯೋಗನು ಕಲ್ಪರು ಅಕುಲೆ ರಾಜ್ಯ ಪದವಿನ ಪಡೆಪೇರು ಐಟ್ ರಾಜರಂಡಲಾವು ಪ್ರಜೆಕ್ಲಾಂಡಲ ಅವಲಿ ಪ್ರಜೆಕ್ಲಾಂತು ಮಸ್ತ್ ಜನ ಪೇರು ರಾಜ್ಯ ಪದವಿನ ಪಡೆಪುನೆಟ್ಟೆ ಪರಿಶ್ರಮ ಉಂಡು ಅಂತಿಮಡು ಮಾತಲ ತೆರೆಯೊಂದು ಹೋಕೊಂಡು ಏರು ವಿಜಯಮಾಲೆಡು ನೇಗಿಯಾದ ಪೇರು ಬಂದು ಅವಿದ್ಯಾವಂತರು ವಿದ್ಯಾವಂತರನ್ನೆದುರುಡು ತೆರೆಬಕ್ಕವಿರು ಸತ್ಯೋಗಟಂತೂ ಬರ್ಪೇರು ಅಂಡ ನೌಕರ ಚಾಕರರ ಓಡಾಪುಂಡು ಇನ್ನು ಮಾತೆರೆಗಳ ಅರ್ಥ ಆದ ಬಿಡ್ಕೊಂಡು ಎಂಚ ಪರೀಕ್ಷೆದ ದಿನಕುಲು ಬಿಡು ದಿನಕುಲಡ್ ಏರು ತೇರ್ಗಡೆ ಆಪೇರು ಪನ್ಪು ನಾವು ಮಾತೆರೆಗಳ ಗೊತ್ತಾದ ಬಿಡು
ವಿದ್ಯೆ ನಿಮಿತ್ತ ಗಮನ ಜಂದೆತ್ತನ್ನು ಅನ್ನುತ್ತೀರ್ನಾದ ಉಡ್ಪೇರು ನಿಖಲ ಇಂದು ಬೇಹದದ ವಿದ್ಯೆ ಅದುಂಡು ಈಶ್ವರ್ಯ ವಿಶ್ವವಿದ್ಯಾಲಯ ಒಂಜೆ ಅದುಂಡು ಮುಲ್ಪ ಮನುಷ್ಯರದ್ದು ದೇವತೆ ಓಡಾಪುಂಡು ಇಂದೆಟ್ಟು ನಂಬರ್ ವಾರ್ ತೇರ್ಗಡೆ ಆಪೇರು ರಾಜಯೋಗದ ವಿದ್ಯೆ ಒಂಜೆ ಅದುಂಡು ರಾಜ್ಯ ಪದವಿನ ಪಡೆಪುನೆಟ್ಟು ಪರಿಶ್ರಮ ಉಂಡು ಒಕ್ಕ ಸರ್ವಿಸ್ ಮಲ್ಪೋಡಾಪುಂಡು ಏರು ರಾಜ್ಯದಾಪಿರೋ ಆಕುಲು ತಮ್ಮ ಪ್ರಜೆಕ್ಲೇನು ಮಲ್ತೊನಡಾಪುಂಡು ಎಡ್ಡೆಡ್ಡೆ ಜೋಕುಲು ಮಲ್ಲ ಮಲ್ಲ ಸೇವಾ ಕೇಂದ್ರನು ಸಂಪಾಲನೆ ಮಲ್ಪೇರು ಪ್ರಜೆಕ್ಲೇನು ಮಲ್ಪೇರು ಬಾಬಾ ತಿರುಪೇರು ಮಲ್ಲ ಉದ್ಯಾನವನವನ್ನು ತಯಾರು ಮಲ್ತದು ಮಲ್ಪುಲೆ ಅಪಗ ಬಾಬಾ ಬತ್ತು ತೂಪೇರು ಈತೆ ನಲ್ಲ ಮಸ್ತು ಎಲ್ಲಿ ಅದುಂಡು ಬಾಂಬೆಡ್ ಲಕ್ಷಾಂತರ ಸಂಖ್ಯೆಯ ವೃದ್ಧಿಯಾಪಿರು ಸೂರ್ಯವಂಶಿ ರಾಜಧಾನಿ ತಯಾರಾವಡಾಪುಂಡು ಐದವರ ಮಸ್ತ್ ಜನ ತಯಾರಾಪಿರು ಏರು ಪರಿಶ್ರಮ ಮಲ್ಪೇರು ಅಕುಲು ರಾಜರಾಪಿರು ಒರಿನಕುಲು ಪ್ರಜೆಗಳ ಹೋಪೇರು ಹೇ ಪ್ರಭು ನಿನ್ನ ಸದ್ಗತಿದ ಲೀಲೆ ಅಪರಮ ಅಪಾರ ಬಂದು ಗಾಯನಲ ಉಂಡು ವಾಹ್ ಬಾಬಾ ತಮ್ಮ ಗತಿ ಮತ ಸರ್ವೇರ್ನ ಸದ್ಗತಿ ಮಲ್ಪನ ಶ್ರೀಮತ ಮಾತಿರದಲ ಭಿನ್ನಾದುಂಡು ಬಂದು ನಿಕುಲು ಮನ್ಪಾರು ಬಾಬಾ ಜೊತೆಟ್ಟೆಲೆ ತುಂದು ಪೋಪೇರು ಬುರ್ದು ಪೋಪುಚೇರು ನಿರಾಕಾರಿ ಆಕಾರಿ ಸಾಕಾರಿ ಲೋಕವನ್ನು ತೆರೆಯುಂದಿಚೇರು ಕೇವಲ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯುವುದು ನಾವು ಸಂಪೂರ್ಣ ಜ್ಞಾನತ್ ಸುರುಕು ಮೂಲವತನವನ್ನು ತೆರೆಯು ನಡಾಪುಂಡು ಓಲ್ಪ ನಿಕುಲು ಆತ್ಮಪ್ಪರ ಇಡೀ ಸೃಷ್ಟಿ ಚಕ್ರವನ್ನು ತೆರೆಯು ನಿರ್ದವರ ನಿಕುಲು ಚಕ್ರವರ್ತಿ ರಾಜರಾಪರು ಇದು ಮಾತಲ ಈ ತೊಂಜಿ ತೆರೆಯು ನಂಚಿನ ಪಾತಿರಾದುಂಡು ಅಕುಲಂತೂ ಶಿವನ ನಾಮರೂಪರದು ಭಿನ್ನವಾದುಲ್ಲೇರು ಬಂದು ಪಣದು ಬಿಡ್ಪೇರು ಚಿತ್ರಲ ಉಂಡು ಅಂಡಲ ಸಹ ನಾಮರೂಪರದು ಭಿನ್ನ ಬಂದು ಪನ್ಪೇರು ಬೊಕ್ಕ ಸರ್ವವ್ಯಾಪಿ ಬಂದು ಪಣದು ಬಿಡ್ಪೇರು ಒರಿ ಪ್ರಧಾನಮಂತ್ರಿ ಪಂಡ್ತೇರು ಈಶ್ವರ ಸರ್ವ್ಯಾಪಿ ಪಂಪೇನು ಅನ್ನೊತ್ತೊಂಚಿ ಪ್ರಧಾನಿರು ಒರಿ ಅತ್ತಂಡ ಮನುಷ್ಯರು ಒರಿ ನನುರೇನು ಕೆರೊಂದುಪ್ಪೇರು ಐದವರ ಐದು ಈಶ್ವರನ ಕೆಲಸನೇ ದುಂಬು ಪುಯ್ಲಕ್ಕನೆ ಪಾತೆರನು ತೆರೆಯುಣರು ಅಪಗ ನಿಖಲನ ವೃದ್ಧಿ ಹಾಕೊಂಡು ಬಾಬಾ ರಾತ್ರಿಗಳ ತಿರುಪದಿರು ಏರು ನಿಖಲಿನ ಬುದ್ಧಿವಂತರು ಬಂದು ತೆರೆಯೋರು ಅಕಲು ಇಂಚಿಂಚಿನ ಪತ್ರನು ಬರೆಯಲೆ ಈ ಸಂಪೂರ್ಣ ಜ್ಞಾನ ಪನ್ಪನೇನು ಅಕಲೆ ತೆರಿಪಾಡು ನೇನು ಬರೆಯಲೆ ಏನು ಸಂಪೂರ್ಣ ಜ್ಞಾನನು ಕೊರ್ರೆ ಸಾಧ್ಯ ಮೂಲವತನದ ಜ್ಞಾನನು ಕೊರ್ಪೆ ನಿರಾಕಾರ ಬಾಬನ ಪರಿಚಯ ಪನ್ಪೆ ಕೂಡ ಪ್ರಜಾಪಿತ ಬ್ರಹ್ಮ ಅಂಚನ್ಯಾರ್ನ ಬ್ರಾಹ್ಮಣ ಧರ್ಮದ ಬಗ್ಗೆ ತಿರುಪೇರೆ ಸಾಧ್ಯ ಲಕ್ಷ್ಮೀನಾರಾಯಣ ಇರಬೇಕ ರಾಮಸೀತೆಯರನ್ನ ರಾಜ್ಯ ಇಂಚ ನಡಪುಂಡು ಕೂಡ ಅಕ್ಲೆರ್ದು ರಾಜ್ಯನ ಇಂಚ ದೆತ್ತೊಂಡೇರು ಆ ಸ್ವರ್ಗ ಒಲ್ಪ ಪೋಂಡು ಪನ್ಪುಣಿನ ತೆರಿಪವೆ ಇಂಚ ಪನುಡಾಪುಂಡು ನರಕ ಒಲ್ಪ ಪೋಂಡು ಸಮಾಪ್ತಿಯಾಡು ಸ್ವರ್ಗಲ ಸಹ ಸಮಾಪ್ತಿಯಾದ ಬಿಡ್ಕೊಂಡು ಆ ಸಮಯಡ್ಲ ಭೂಕಂಪ ಆಪುಂಡು ಆ ವಜ್ರ ವೈಡೂರಿದ ಮಹಲು ಕೂಡ ದೆಪ್ಪರೆ ಸುರುಮಲ್ತಿ ಲೆಕ್ಕನೆ ಪಿದರ್ದು ಹೋಗ್ಕೊಂಡು ಪಂಡ ಆ ವಜ್ರ ವೈಡೂರ್ಯ ಮಹಲ್ಲು ದೆಪ್ಪರೆ ಆ ಒಂದಿ ಲೆಕ್ಕ ಪಿದರ್ದು ಹೋಗ್ಕೊಂಡು ಚಿನ್ನ ಬಂಗಾರ ವಜ್ರ ವೈಡೂರಿದ ಮಹಲು ಏಪಲ ತಿರ್ತಿರ್ದು ಪಿದೇ ಬೈಜಿ ಸೋಮನಾಥ ಅಂಚಿನತ ಮಂದಿರ ಅಂತೂ 5 ಬಕ್ಕ ಆಂಡ್ 5 5ಲ ಸುರುತಕ್ಲ ಇಲ್ಲುಲು ಮಸ್ತಿ ಎಡ್ಡೆ ಹಾಕೊಂಡು ಲಕ್ಷ್ಮೀನಾರಾಯಣರ್ನ ಇಲ್ಲಿ ಎಂಚೊಪ್ಪುಂಡು ಆಕಲ್ನ ಮಾತ ಸಂಪತ್ತು ಒಡೆಗಿಪೋಂಡು ಈ ರೀತಿ ಪಾತೆರನು ಏಪ ವಿದ್ವಾಂಸರು ಕೇನುನೇರು ಅಪಗ ಆಶ್ಚರ್ಯಚಕಿತಾಪಿರು ಅಪಗ ಮೊಕ್ಕಲ ಜ್ಞಾನ ಮಸ್ತು ಶಕ್ತಿಶಾಲಿಯಾದುಂಡು ಬಂದು ಪನ್ಪೇರು ಮನುಷ್ಯರಂತೆ ಇಂಚಿನೆಲ್ಲ ತೆರೆಯೊಂದಿಸೇರು ಕೇವಲ ಸರ್ವ್ಯಾಪಿ ಬಂದು ಪನ್ಪೇರು ಇನ್ನು ಮಾತಲ್ಲ ತೆರೆಯುನಂಚಿನ ಬೊಕ್ಕ ತೆರಿಪೋನ ಪಾತೆರಾದುಂಡು ನಿಕ್ಲೆಗೆ ಧನ ತಿಕ್ಕೊಂಡು 5 ಐನು ದಾನ ಮಲ್ಪೋಡಾಪುಂಡು ಬಾಬಾ ನಿಕ್ಲೆಗೆ ಕೊರೊಂದು ಪೋಪೇರು ಕೂಡ ನಿಕುಲು ಸಹ ಕೊರೊಂದು ಪೋಲೆ ಅವು ಅಕೂಟ ಖಜಾನೆಯಾದುಂಡು ಮಾತಲ ಧಾರಣೆ ದಾಮಿತ್ತ ಆಧಾರಿತವಾದುಂಡು ಈ ರೇತು ಧಾರಣೆ ಮಲ್ಪೆರೋ ಆತ ಶ್ರೇಷ್ಠ ಪದವಿ ಪಡೆಪೇರು ವಿಚಾರ ಮಲ್ತದು ಕವಡೆಡು ವಜ್ರ ಒಲ್ಪ ಮಾತಿರದಲ್ಲ ಹೆಚ್ಚಿನ ಮೌಲ್ಯ ವಜ್ರಗುಂಡು ಕವಡೆದ ಮೌಲ್ಯ ಮಾತಿರದಲ್ಲ ಕಡಿಮೆಯಾದುಂಡು ನಿಕ್ಲಿತ್ತ ಕವಡೆದ ವಜ್ರ ಸಮಾನಾಪರು ಈ ಪಾತೆರಳು ಏಪಲ ಏರ್ನ ಸ್ವಪ್ನೋರ್ಲ ಪರ್ಪಚೆ ಕೇವಲ ಈತೇನ ತೆರೆಯು ನೀರು ಅವಶ್ಯವಾದ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತನು ಅಪ್ಪ ಇತ್ತು ಪೋತೇರು ಆಂಡೆ ರಾಜ್ಯನು ಏಪ ಏರು ಕೊರಿಯರು ಪನ್ಪುನಿ ತೆರೆಯೊಂದಿಜೀರು ರಾಜ್ಯನು ಏರು ಕೊರಿಯರು ಮುಳ್ಪಂತು ಇಂಚನಲ ಇಜ್ಜಿ ರಾಜಯೋಗರದು ಸ್ವರ್ಗದ ರಾಜ್ಯ ಪದವಿ ದಿಕ್ಕುನು ಇದು ಅದ್ಭುತ ಜೋಕುಲ್ನ ಬುದ್ಧಿಡು ಎಡ್ಡೆ ನಶೆ ಉಂಟು ಅಂಡ ಮಾಯಿ ಸ್ಥಿರವಾದ ನಸೆ ಎರ್ರೆ ಬಿಡ್ತು
ಎಂಕ್ಲು ಶಿವಬಾಬನ ಜೋಕ್ಲಾದುಲ್ಲ ಈ ಜ್ಞಾನ ಓದುವುದು ಎಂಕ್ಲು ವಿಶ್ವದ ಮಾಲಿಕಾಪ ಇಂದು ಪಾಂಡಲ ಏರ್ನ ಬುದ್ಧಿರಾಂಡಲ ಬರ್ಪುಂಡೆ ಆಯ್ನಿರ್ದವರನೆ ಬಾಬಾ ತೆರಿಪೇರು ಜೋಕುಲಿ ತೊಂಜಿ ಪರಿಶ್ರಮ ಮಲ್ಪೇರು ಗುರುವಿನ ನಿಂದಕರಿಗೆ ನೆಲೆ ಇಜ್ಜಿ ಇಂದು ಮುಲ್ಪದ ಪಾತ್ರ ಅದುಂಡು ಅಕ್ಲೆಗಂತೂ ಅಲ್ಪ ಗುರಿದ್ದೇಯನೆ ಪೂಜೆ ನಿಕ್ಲೆ ಗುರಿದ್ದೇಯ ಉಂಡು ಅಪ್ಪ ಶಿಕ್ಷಕ ಗುರು ಮುಜ್ಜಲ್ಲ ಉಳ್ಳಿರು ನಿಕ್ಲು ತೆರಿಯೊಂದಾರು ಈ ವಿದ್ಯೆರ್ದ ಎಂಕ್ಲು ವಿಶ್ವದ ಮಾಲಿಕಾಪ ಆಯ್ನಿರ್ದವರ ಎಚ್ಚರಿಕೆಡು ಓದುಡು ಬೊಕ್ಕ ಓದವಡಾಪುಡು ನಿಂದನೆ ಮಲ್ಪುನಂಚಿನ ಒವ್ವೆ ಪಾತ್ರ ಉಪ್ಪೆರಬಲ್ಲಿ ಏರ್ನೊಟ್ಟಿಗೆಲ ಪೆಟ್ಟಿಲಡೆ ಮಲ್ಪೆರಬಲ್ಲಿ ಮಾತೆರ್ನೊಟ್ಟಿಗೆ ಮಧುರವಾದ ಪಾತ್ರಡಾಪುಂಡು ಬಾಬನ ಪರಿಚಯ ಕೊರಡಾಪುಂಡು ಬಾಬಾ ತಿರಿಪೇರು ಜ್ಞಾನ ಕೊರಿಯರ ಗ್ರಹಣ ಬುಡ್ದು ಹೋಗುಂಡು ನಂಬರ್ ವಾರ ದಾನ ದೇಹಾಭಿಮಾನ ದಾದುಂಡು ಈ ಸಮಯ ನಿಕ್ಲು ಆತ್ಮಾಭಿಮಾನಿ ಬೊಕ್ಕ ಪರಮಾತ್ಮಾಭಿಮಾನಿ ಅಪರು ಇದು ಅಮೂಲ್ಯ ಜೀವನ ಆದುಂಡು ಬಾಬಾ ತೆರಿಪೇರಿಯಾನ ಕಲ್ಪಕಲ್ಪಲ ನಿಕ್ಲೆಗೆ ಈ ರೀತಿ ಓದೇರು ಬರ್ಪೆ ಬೊಕ್ಕ ನಿಕ್ಲು ಮರೆತು ಗೋಪರು ಇಂದು ಸಹ ಡ್ರಾಮುಡು ನಿಗದಿಯಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗಿದ ತಿಕ್ಕಿನ ಜೋಕುಲ ಪ್ರತಿ ಅಂತಂದ ತಿಕ್ಕಿನ ಜ್ಞಾನ ರತ್ನನು ಧಾರಣೆ ಮಲ್ಪನ ಬೊಕ್ಕ ಸರ್ವೇಸ್ ಮಲ್ಪನ ಜೋಕುಲ ಪ್ರತಿ ಮಾತಾಪಿತ ಬ್ರಹ್ಮನ ನೆನಪು ಅತನ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಕ್ತೇಶ್ವರ ಒಂಜಿ ಮಾತನೊಟ್ಟಿಗೆ ಮಧುರವಾದ ಪಾತ್ರಡಾಕೊಂಡು ಬಾಬನ ನಿಂದನೆ ಅಪ್ಪನಂಚಿನ ಹೂವೆ ಪಾತ್ರನ ಪಾತ್ರವಿಲ್ಲಿ ದೇಹಾಭಿಮಾನದ ದಾನ ಮಲ್ಪಲೆ ಆತ್ಮಾಭಿಮಾನಿ ಬೊಕ್ಕ ಪರಮಾತ್ಮಾಭಿಮಾನಿ ಅವಡು ಜ್ಞಾನದಾನ ತಿಕ್ಕೊಂಡು ಆಯ್ತ ದಾನ ಮಲ್ಪಡಾಕೊಂಡು ವಿದ್ಯೆರ್ದು ರಾಜ್ಯಭಾಗ್ಯ ತಿಕ್ಕೊಂಡು ಈ ನಶೆಟ್ಟು ಸ್ಥಿರವಾದ ಪುಡಾಕೊಂಡು ಗಮನೊಂದಿದ್ದು ವಿದ್ಯೆಯನ್ನು ಓದುಡು ವರದಾನ ಸಾಕ್ಷಿತನದ ಸ್ಥಾನದ ಮೂಲಕ ಬೇಜಾರು ಪಂಪನ ಶಬ್ದನು ಸಮಾಪ್ತಿ ಮಲ್ಪನಂಚಿನ ಮಾಸ್ಟರ್ ತ್ರಿಕಾಲರ್ಷಿ ಭವ ಈ ಡ್ರಾಮೋಡು ಎಂಚಿನ ಮಾತಾಪುಡು ಐಟು ಕಲ್ಯಾಣೇನೆ ಅಡಕವಾದುಂಡು ದಾಯಿಗೆ ಎಂಚಿನ ಪಂಪನ ಪ್ರಶ್ನೆ ಬುದ್ಧಿವಂತೆರಡ ಉತ್ಪನ್ನ ಸಾಧಿಸಿ ನಷ್ಟುಡ್ಲ ಕಲ್ಯಾಣೇನೆ ಅಡಕವಾದುಂಡು ಬಾಬನ ಜೊತೆ ಅಂಚಿನ ಕೈ ಉಂಡೋ ಪಂಡ ಶ್ರೀಮತ್ ಉಂಡೋ ಅಲ್ಪ ಕಲ್ಯಾಣ ಸಾಧಿಸಿ ಈ ರೀತಿ ಗೌರವಿತವಾಯಿನ ಸ್ಥಾನಡು ಉಪ್ಪರಂದಿತ್ತಂಡ ಏಪುಗಳ ಸಹ ಬೇಜಾರ ಸಾಧಿಸಿ ಸಾಕ್ಷಿತನದ ಸ್ಥಾನ ಬೇಜಾರದ ಶಬ್ದನು ಸಮಾಪ್ತಿ ಮಲ್ತು ಬಿಡ್ಕೊಂಡು ಆಯ್ನಿರ್ದವರ ತ್ರಿಕಾಲದರ್ಶಿಯಾದ ಪ್ರತಿಜ್ಞೆ ಮಲ್ಪಲೆ ಬೇಜಾರಾಪನತ್ತು ಬೇತಗ್ಲಿನ ಬೇಜಾರ ಮಲ್ಪಲತ್ತು ಸ್ಲೋಗನ್ ತಮ್ಮ ಸರ್ವ ಕರ್ಮೇಂದ್ರೇನು ಆದೇಶದ ಅನುಸಾರ ನಡಪವನೇ ಸ್ವರಾಜ್ಯಾಧಿಕಾರಿಯಾಪನಾದುಂಡು ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪಲೆ ಪಂಡ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬಕ್ಕ ನಿಶ್ಚಿಂತಾಲೆ ನಿಶ್ಚಯ ಬುದ್ಧಿದ ಅರ್ಥ ಆದುಂಡು ನಿಶ್ಚಿಂತ ಚಕ್ರವರ್ತಿ ಅಕುಲೆ ಬಾಬನ ಸಮಾನಾದುಲ್ಲಿರು ವಿನಾಶದನ ತಕುಲು ಏತು ಸಂಪಾದನೆ ಮಲ್ಪಿರು ಆತ ಸಮಯ ಪ್ರಮಾಣ ಚಿಂತೆಡುಪ್ಪಿರು ಅಕುಲು ಏರಿಗೆ ನಂಬಿಕೆ ಉಂಡು ಎಂಕ್ಲು ಈಶ್ವರ್ಯ ಖಜಾನೆದ ಮಾಲೀಕ ಬೊಕ್ಕ ಪರಮಾತ್ಮನ ಬಾಲಕಾದುಲ್ಲ ಬಂದು ಅಕುಲು ಸದಾ ಸ್ವಪ್ನೋಡ್ಲ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲಿರು ದೇಪಂಡ ಅಕ್ಲಿಗೆ ವಿಶ್ವಾಸ ಉಂಡು ಈಶ್ವರ್ಯ ಖಜಾನೆ ಜನ್ಮೋಡು ಮಾತ್ರ ಅನ್ನ ಮಸ್ತಿ ಜನ್ಮದ ಜೊತೆಟುಂಡು ಜೊತೆ ತೆಪ್ಪುಡು ಐಕಾಕಲು ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಆದುಪ್ಪಿರು ಓಂ ಶಾಂತಿ.